ಆಯ್ತು ಬಂಗವು ಹಲೋ ಫ್ರೆಂಡ್ಸ್ ನಮಸ್ಕಾರ ಎಂಚೋಣ ಮಾತೆಲ್ಲ ಇನ್ನಿತ್ತಲ ಯಾನು ಎಂಕ್ಲನ ರೊಂದು ಕೈತಲ ಒಂಜಿ ಎಕ್ಸಿಬಿಷನ್ ಉತ್ತನ ಸೊ ಐಕ್ ಬರ್ತದೆ ಅವು ಎಂಚ ಉಂಡು ದಾನ ಸಂಗತಿ ನಮ್ಮ ತೂಕ ಇನ್ನು ಉಳಾಯಿರ ಪೋದು ತುಲ ಎಂಟ್ರೆನ್ಸ್ ಹಿಡಿದುಲ ಈ ರೀತಿದ ಒಂಜಿ ಮಲ್ಲ ಒಂಜಿ ಚಿಂಪಾಂಜಿದ ಒಂಜಿ ಪ್ರತಿಭೆಯನ್ನು ಇರ್ತೀರಿ ಬಟ್ ಅವು ಒಂಜಿ ಮೂಮೆಂಟ್ ಆಪನ್ ಅಂಚನೆ ಸೊ ಒಂದೇನು ತೂದೆ ಜನಕ್ಲೆಗೆ ಒಂಜಿ ಇಂಟ್ರೆಸ್ಟ್ ಆಗ್ಬಿಡು ದೆತ್ತೊಳೈ ದಾಯ್ತ ಫೋನ್ ಪಂಡದು ದತ್ತ ಉಳಾಯಿ ತೂಕ ಎಂಚಿನ ಪುರ ಸಂಗತಿ ಉಂಡು ಬುಕ್ಕ ಅದಕ್ಕೆ ಟಿಕೆಟ್ ಉಂಡು ಪಂಡ ಒಂಜಿ ₹70 ಕೊರ್ದು ಟಿಕೆಟ್ಲ ಮಲ್ಪಡಂಡು ತುಲ ತುಲ ರಡ್ ಟಿಕೆಟ್ ಬರ್ತದ ₹70 ಕೊರದಕ್ಕೆ ಆಲ್ರೆಡಿ ದಿನದ ಎಂಟ್ರಿ ಅವನಿಂದು ತಗೋ ಬಂದು
ಆಯಿತು ಹಾಂ హలో ఫ్రెండ్స్ ఫోన్ అబ్బా హలో ఫ్రెండ్స్ ఇక్కడ ఎక్కడైతే ಗೊತ್ತಲ್ಲ ಪುರ ಸುತ್ತದು ಇತ್ತೊಂದು ಹಿಂಗಾಗಿ ತಿಂದಿದ್ದೀನಿ ಅದ ಒಂದು ಹಾಂ బంగో పనుల బాయ్ బాయ్ అని